ನಮ್ಮ ಏನದು ನಮ್ಮ ಸುಮಾರು ಸಲ ಇಂಚ ಗೊಬ್ಬುಡು ಅಕ್ಷರ ಬಂಡಿ ಪದ ಬಂಡಿ ಮಲ್ಪ ಅಂಡ ನಮ್ಮ ಇದು ವಿಶೇಷವಾದ ತುಳುವೆರ ಕಲಟ್ ಈ ಕವಿತೆದ ಬಂಡಿ ಮಲ್ತೊಂದಿಲ್ಲ ಪೂರ ಮಾತೆಲ್ಲ ಸಾಟ ಕುಲ್ಲುದೇರು ಬಾರಿ ಪುರ್ಲು ತೋಜಂದಿಲ್ಲ ಉಂಟು ಎಂಚಿನ ಪರೋಡು ಪಂಡ ಇತ್ತೆ ನಮಕ್ ಈ ಬಂಡಿದ ಪುರೂತ ಎಂಜಿನಾದ ನಮ್ಮ ಹಿರಿಯರು ಸದಾನಂದ ನಾರಾಯಣರು ಆರು ಒಂಜಿ ಕವಿತೆಯನ್ನು ಶುರು ಮಲ್ಪೇರು ಎನ್ಮ ಸಾಲದ ವಿಪದಿಡುಪುನ ಒಂಜಿ ಕವಿತೆಯನ್ನು ಶುರು ಮಲ್ಪೇರು ಆರ್ನ ಕವಿತೆದ ಅಕೇರಿದ ಪದನು ದೆತ್ತೊಂದು ಸವಿತಕ್ಕ ಈರು ಸದಾನಂದ ಸರ್ ಮಾತಾಡ್ಲಕ್ಕೇನ್ಲೆ ಈರು ಪದನ್ನು ಮುಗಿತಾ ಆಡ್ಬೋಕ ಲಾಸ್ಟದ ಅಕ್ಷರನು ಪನೋಡು ಪದನು ಒತ್ತುದು ಪನೋಡು ಈರ್ನ ಅಕ್ಷರ ಒಂದೇ ಪದದ ಲಾಸ್ಟದ ಒತ್ತುದು ಪನೋಡು ಐದು ಬೊಕ್ಕ ಸವಿತಕ್ಕ ಈರ್ನ ಕವಿತೆ ಆಡ್ಬೋಕ ಲಾಸ್ಟ್ ಅಕ್ಷರನು ಹೊರ ಪನೋಡು ಅಂಚ ಸಾಲಿಡೆ ಆಪಿನಂಚಿನ ಒಂಜಿ ಕವಿತೆದ ಬಂಡಿ ಮಾತಾಡಿದ ಸ್ವಲ್ಪ ಕವಿತೆ ಮಳೆಯನ್ನು ಕೊಡ್ತೇವೆ. ತುಳುವೆರೆ ಕಾಲದಲ್ಲಿ ಸಿ ನಡಪುಂಡು ಕಟೀಲಪ್ಪನ ಕೈತದ ಕೊಡೆತ್ತೂರು ಗುತ್ತುಡು ಗುತ್ತುಡ ಇಲ್ಲದ ಪೊರ್ಲು ತೋಡಂಡ ಕೊಡೆತ್ತೂರು ಗುತ್ತುಗರ ಕೋಡು ಸುತ್ತು ಮಾತೆರ್ದ ಉಪ್ಪರಿಗಿದ ಇಲ್ಲು ತೂವಲಿ ಗೋದಿಗೆದ ಕಂಬಲು ಪರಕೋಪದ ಸೊತ್ತುಳೆಯನ್ನು ತೂವಲಿ ಗಿಲೆ ಆದು ಉಂಟುದೇರೆ ಚಾವಟಿಡೆ ದೈವ ದೇವರು ನೋಡು ಮಳೆಯವರ ಚಾವುಡು ಚಾವುಡು ದು ಅಕೇರಿದ ಶಬ್ದ ಮಂಚಾವುಡು ಅಕೇರಿದ ಶಬ್ದ ಮಂಚಾವುಡು ಮನೆ ಮಾಚಾವುಡು ನೆಲೆಯುಂಟು ಸತ್ಯರು ಕೊಳತ್ತೂರು ಗುದ್ದು ಕಾಪುನ ದೈವರು ತುಳುನಾಡ ಈ ಪುಣ್ಯ ಕುಡುಮೆದ ಐಸಿರ ಕಣ್ಣನಿಗೆ ರೂಪಿನ ಓಮ ಜನ್ಮದ ಉಬರ ತರತಗ್ಗಾದ ಸುಡುಪಿನ ಪೊರುಳು ತೆರಿಲ ಮುಪ್ಪದ ಪರಪೋಗುದ ತೆತ್ತು ಗುತ್ತುದ ಇತಿಹಾಸ ತೆರಿಪಾವುಂಡು ಪಿರಾಕದ ಸೊತ್ತುಲು ಪರತೆರಿನ ತೆರೆದ ಜ್ಞಾನ ದಿಂಜಾಲ ಅಕೆರೆದ ಪದ ಜ್ಞಾನ ದಿಂಜಾಲ ಜಾಲೆ ಮಾತ ಅಗೇನುಡರ ತುಳುನಾಡಿಗೆ ದಿಂಜಾಲೆ ಮಾತ ಅಗೇನುಡರ ತುಳುನಾಡಿಗೆ ಪೆರ್ಮೆಗೆ ಅವಿತ ಗದ್ದು ಕೊಂದು ಕಂಡ ತೋಟ ಗುಡ್ಡೆ ಪಚ್ಚು ಪಜಿರಿದ ನಡುಡು ಐಸಿರೊನೆ ತೋಜೊಂದುಂಡು ತೂಪಿ ಕಣ್ಣುಗಳು ಕಂಡ ತೋಟ ಗುಡ್ಡೆ ಪಚ್ಚು ಪಜಿರಿದ ನಡುಡು ಐಸಿರೊನೆ ತೋಜೊಂದುಂಡು ತೂಪಿ ಕಣ್ಣುಗಳು ತಡ್ಯ ಕಡಕದುಲೈ ಸುರಿಕ ಕಂಪುದ ಸಾಲು ಮಧ್ಯಡುಂಡು ತುಂಡಿರ ನಂಟು ನಡುಮುಂಡಿಲು ತಡ್ಯ ಕಡಕದುಲೈ ಸುರಿಕ ಕಂಪುದ ಸಾಲು ಮಧ್ಯಡುಂಡು ತುಂಡಿರ ನಂಟು ನಡುಮುಂಡಿಲು ಪಜ್ಜೆಗುಂಚಿ ಪಜೆ ಪಲ್ಲು ಮುಲ್ಪ ಇಕ್ಕಿ ಸೊತ್ತಲ ಕಾಪುನ ಸತ್ತಿರುಲ್ಲ ಉಂಡು ಕೊಟ್ಟು ಅಭಯುದ ಗಂಧ ಎಪ್ಪುಲ ಪಜ್ಜಿ ಗಂಜಿ ಪದೆ ಪಲ್ಪುಡು ಮುಲ್ಪ ಇಕ್ಕಿ ಸೊತ್ತಲ ಕಾಪುನ ಸತ್ತಿರುಲ್ಲ ಮುಲ್ಪ ಕೊಟ್ಟು ಅಭಯುದ ಗಂಧ ಎಪ್ಪುಲ ಕಡೆದ ಬಣ್ಣ ಎಪ್ಪುಲ ಇದಕ್ಕೆ ಸುರದ ಫಲ ಏಪಲ ಕಾಪುಲೆ ಕಟೀಲಿ ದಪ್ಪೆ ಅಡ್ಡ ಬೂರುವೆ ಸುರುಚಿ ಏಪುಲ ಕಾಪುಲೆ ಕಟೀಲಿ ದಪ್ಪೆ ಅಡ್ಡ ಬೂರುವೆ ಸುರುಚಿ ನಾಲು ಅಂಕಣದ ನಡುಟು ಪುನಃ ಗುತ್ತುದಿಲ್ಲದ ಕೊರ್ಲು ನಾಲು ಅಂಕಣದ ನಡುಟು ಪುನಃ ಗುತ್ತುದಿಲ್ಲದ ಕೊರ್ಲು ಮಿತ್ತು ಅಟ್ಟದ ಕೋಣೆದುಲೈ ಜೋಕುಲು ಬೆಂಗುನ ಜಾಗಲಿ ಮಿತ್ತು ಅಟ್ಟದ ಕೋಣೆದುಲೈ ಜೋಕುಲು ಬೆಂಗುನ ಜಾಗಲಿ ಉಂಡು ಮೂಲು ನೆಲದ ಮಾಳಿಗೆ ಉಂಡು ಮೂಲು ನೆಲದ ಮಾಳಿಗೆ ದೀತೆರು ಪದ್ದೆಯಿ ಬಂಗಾರಿ ದೀತೆರು ಪದ್ದೆಯಿ ಬಂಗಾರಿ ಮೈಸಂದಾಯೆ ಕೊಡೆಮಣಿತ್ತಾಯೆ ಸತ್ಯದೇವರು ಮೈಸಂದಾಯೆ ಕೊಡೆಮಣಿತ್ತಾಯೆ ಸತ್ಯದೇವರು ನೆಲೆಯಾತಿ ದೈವಲುಗೆ ಸೊಲ್ಮ ಸಂದೈತ ಮೂಲು ಕೊರ್ಪೆ ಕಲತ ಗುರ್ಕಾರ್ದಿ ಸೊಲ್ಮೆ ಸಂದೈತ ಮೂಲು ಕೊರ್ಪೆ ಕಲತ ಗುರ್ಕಾರ್ದಿ ಗಣಿತ ಪದ ದೈವ ಮಾತ್ರೆಲ್ಲ ಸುಮ್ಮೇಲು ದೈವದ ನಡಿಲು ಇತ್ತೆಲ ಒಲಿದ ಕುದರೆ ಕೊಡೆತೂರು ಮಣ್ಣದ ಸತ್ಯದ ತುರ ಸುತ್ತು ಮದಲಿದ ಗತ್ತದ ಇಂದು ಕೊಡೆತೂರು ಗುತ್ತದ ಪೊರ್ಲ ತಿರ್ಲ
ಚಾವಡಿ ನೆಲೆಯಾತಿರು ಧರ್ಮದೈವರು ತುಳುನಾಡ ಮಣ್ಣದ ಮಾಮಲ್ಲ ಶಕ್ತಿ ನೂತ 15 ವರ್ಷದ ತಿರಾಟದ ಗುತ್ತು ನೇಮ ಕೋಲ ಆಟ ನಡಪನನಿ ಗೌಜಿ ಗಮ್ಮಿ ಎಂಕುತಿಕ್ಕಿ ಪದ ಗಮ್ಮತ್ತು ಗಮ್ಮತ್ತಡೆಂಕುಲು ಸೇರ್ದ ಮೇಲೂ ತೆರಿವೆಡೊಲಿಪಿ ಪೊಲಪು ಗಮ್ಮತ್ತಡೆಂಕುಲು ಸೇರ್ದ ಮೇಲೂ ತೆರಿವೆಡೊಲಿಪಿ ಪೊಲಪು ಕಣ್ಣಗಿರ್ಮೆನ ಉಡಲು ತಲ್ಮೆನ ದೈವ ದೇವರೇ ಇವೆ ಕಣ್ಣಗಿರ್ಮೆನ ಉಡಲು ತಲ್ಮೆನ ದೈವ ದೇವರೇ ಇವೆ ಪಚ್ಚೆ ಪಜಿರಿಡು ಪೊರ್ಲು ದಿಂಜಿನ ತುಳುವಪ್ಪೆ ಬೆಕ್ಕುದ ಮಟ್ಟೆಲು ಅಲಿದಾಂತಿ ಮೈಮೇದ ಪುಗಾರ್ತೆಡ ಮೆರೆಪುನ ಕೊಡೆತ್ತೂರು ಗುತ್ತುಂಬಿ ಸುತ್ತುಮದಿಲದ ಇದು ಪಚ್ಚೆ ಪಜಿರಿಡು ಪೊರ್ಲು ದಿಂಜಿನ ತುಳುವಪ್ಪೆ ಬೆಕ್ಕುದ ಮಟ್ಟೆಲು ಅಲಿದಾಂತಿ ಮೈಮೇದ ಪುಗಾರ್ತೆಡ ಮೆರೆಪುನ ಕೊಡೆತ್ತೂರು ಗುತ್ತುಂಬಿ ಸುತ್ತುಮದಿಲದ ಇದು ಹಾಕಿದ ಪದ ಇನ್ನು ಇಂಕತೆಕ್ಕಿನ ಶಬ್ದ ಇಲ್ಲವೂ ಗುತ್ತುದ ಕೊಡೆತ್ತೂರು ಇಲ್ಲವೂ ಗುತ್ತುದ ಕೊಡೆತ್ತೂರು ಪುದರು ಪುಗಾರ್ತೆ ಪಡೆದೆಂಬೆ ಪತ್ತೂರು ಪುದರು ಪುಗಾರ್ತೆ ಪಡೆದೆಂಬೆ ಪತ್ತೂರು ಪಚ್ಚೆ ಪಜಿರ ದಿಂಜಿ ಸಂಪುದ ಜಾಗೆ ಪಚ್ಚೆ ಪಜಿರ ದಿಂಜಿ ಸಂಪುದ ಜಾಗೆ ಬೀಜುಂಡು ಗಾಲಿ ಗಂಗದ ಸೋಗೆ ಕಾರಣಿಕದ ಧರ್ಮ ದೈವಲೆ ಬೋಡು ಭಕ್ತಿ ಭಾಮ ಏಪಲ ಬೋಡು ಕಾರಣಿಕದ ಧರ್ಮ ದೈವಲ ಬೋಡು ಭಕ್ತಿ ಭಾಮ ಏಪಲ ಬೋಡು ತಗ್ಗು ಬಗ್ಗದ ನಡತುಂಡ ನಿತ್ಯ ತಗ್ಗು ಬಗ್ಗದ ನಡತುಂಡ ನಿತ್ಯ ಬೆರಿಸಾಯ ಕೊರದು ಕಾಪುಣವು ಸತ್ಯ ಬೆರಿಸಾಯ ಕೊರದು ಕಾಪುಣವು ಸತ್ಯ ಕಡೆಯ ಶಬ್ದ ಸತ್ಯ ಸತ್ಯದ ಇವಲು ಭಾಗ್ಯದ ನಿಧಿ ಮಂದೆಡು ಸತ್ಯದ ಇವಲು ಭಾಗ್ಯದ ನಿಧಿ ಮಂದೆಡು ಧರ್ಮ ರಚನೆ ಮಲ್ಪುನ ಧರ್ಮ ಚಾವಡಿದ ಸತ್ಯರು ಧರ್ಮ ರಚನೆ ಮಲ್ಪುನ ಧರ್ಮ ಚಾವಡಿದ ಸತ್ಯರು ಭಕ್ತಿ ಸಿರಿತ ಜಾಲು ಶಕ್ತಿ ಬೋಲ್ಪು ಮೂಲು ಭಕ್ತಿ ಸಿರಿತ ಜಾಲು ಶಕ್ತಿ ಬೋಲ್ಪು ಮೂಲು ಕೊಡೆತೂರು ಗುತ್ತುಡು ಉದಿತಿನ ತುಡರು ಕೊಡೆತೂರು ಗುತ್ತುಡು ಉದಿತಿನ ತುಡರು ನಿತ್ಯ ಉದಿಪುದ ದೀಪದುಲೈ ಸತ್ಯ ಮದುಪುದ ರೂಪ ತೋಜಿಂಡು ನಿತ್ಯ ಉದಿಪುದ ದೀಪದುಲೈ ಸತ್ಯ ಮದಿಪುದ ರೂಪ ತೋಜಿಂಡು ಪೇರ ಸಂಸಾರದ ಒರಿಪುನ ಭಾಗ್ಯದ ಅಮೃತ ಪೇರ ಸಂಸಾರದ ಒರಿಪುನ ಭಾಗ್ಯದ ಅಮೃತ ನ್ಯಾಯ ನುಡಿತೆ ನಡೆ ತೋಜಾವುನ ಧರ್ಮ ಕ್ಷೇತ್ರನೆ ಕೊಡೆತೂರು ಗುತ್ತು ನ್ಯಾಯ ನುಡಿತೆ ನಡೆ ತೋಜಾವುನ ಧರ್ಮ ಕ್ಷೇತ್ರನೆ ಕೊಡೆತೂರು ಗುತ್ತು ಸೊಲ್ಮೆ ಗುತ್ತುಗಿನಿ ತುಳುವೆರ ಕಲತ ಒತ್ತುಡು ಗೊತ್ತು ಮಲ್ತೊಂದು ಪಾಡಿಗ ವಂದಿಸುತ್ತು ತೆರೆಯಣೆಯರ ಗುಂಡು ಮೂಲು ಏನು ಭಂಡಾರದ ಸೊತ್ತು ಸುತ್ತು ಮದಲಿಡು ಕಲತ ಒಕ್ಕೆಲು ದೆಪ್ಪೊಡು ಬಡವುದ ಆನೆ ಬಾಕಿಲು ಸುತ್ತು ಮದಲಿಡು ಕಲತ ಒಕ್ಕೆಲು ದೆಪ್ಪೊಡು ಬಡವುದ ಆನೆ ಬಾಕಿಲು ಗೋದಿಗೆ ಕಮ್ಮಲೆಡೆ ನೆಂಪುಲು ನುತ್ತ ಇವ ಮಾತೆರೆಲ್ಲ ಕಾತು ನಡು ಸತ್ಯ ಧರ್ಮ ದೈವ ಗೋದಿಗೆ ಕಮ್ಮಲೆಡು ನೆಂಪುಲು ನುತ್ತ ಇವ ಮಾತೆರೆಲ್ಲ ಕಾತು ನಡು ಸತ್ಯ ಧರ್ಮ ದೈವ ಧರ್ಮದೈವಲಿನ ಕಮ್ಮೆನದ ಮಣ್ಣು ಧರ್ಮದೈವಲಿನ ಕಮ್ಮೆನದ ಮಣ್ಣು ಕರ್ಮನು ಕರಿತೊನರೆ ಬತ್ತೆ ಎನ್ನಾಲ್ನ ಹೊತ್ತು ಕರ್ಮನು ಕರಿತೊನರೆ ಬತ್ತೆ ಎನ್ನಾಲ್ನ ಹೊತ್ತು ಗುತ್ತುದ ಇಲ್ಲದ ತೀರ್ಥ ಚಾವಡಿಡು ಗುತ್ತುದ ಇಲ್ಲದ ತೀರ್ಥ ಚಾವಡಿಡು ಗತ್ತುದಾಂತಿನ ಪತ್ತಪ್ಪೆ ಜೋಕ್ಲೆಡು ಗತ್ತುದಾಂತಿನ ಪತ್ತಪ್ಪೆ ಜೋಕ್ಲೆಡು ಬರವುದ ಪಂತನು ಗುರ್ಕಾರ್ದಿ ಕೊರಿಯರು ಬರವುದ ಪಂತನು ಗುರ್ಕಾರ್ದಿ ಕೊರಿಯರು ಬಾಟ್ಯಾರು ಬಿಟ್ಟು ಬರ್ಕೆ ಸುತ್ತುಲೇ ಪಲ್ಲೆ ಬಾಟ್ಯಾರು ಸುತ್ತು ಬರ್ಕೆ ಸುತ್ತುಲೇ ಪಲ್ಲೆ ಗೇನು ಬಿಲಿಕ್ಕನ್ನಿನ ಕತೆಕಲು ಮೂಲುಂಡು ಗೇನು ಬಿಲಿಕ್ಕನ್ನಿನ ಕತೆಕಲು ಮೂಲುಂಡು ಸಾಲು ಸಾಲು ಕಂಬಲು ಸಾರನು ಪಂಪು ಸಾಲು ಸಾಲು ಕಂಬಲು ಸಾರನು ಪಂಪು ಹಿರಿಯಾಕ್ಲೆ ತರೆ ತಗ್ಗಾದು ಬೆರಿ ಬಗ್ಗಾಂಡ ಹಿರಿಯಾಕ್ಲೆಗೂ ತರೆ ತಗ್ಗಾದು ಬೆರಿ ಬಗ್ಗಾಂಡ ಅಲಿಯಂತೆ ಒರಿಯಲು ತೆರೆಯೊಂದೆ ಈ ಗುತ್ತು ಅಲಿಯಂತೆ ಒರಿಯೋನಲ್ಲಿ ತೆರೆಯೊಂದೆ ಈ ಗುತ್ತು ಕಡೆತ ಪಾತ್ರ ಈ ಗುತ್ತು ಇಂಕತೆಕ್ಕಿನ ಪದ ಗುತ್ತು ಇದು ನಮ್ಮ ತುಳುನಾಡಿನ ಸೊತ್ತು ಗುತ್ತು ಇದು ನಮ್ಮ ತುಳುನಾಡಿನ ಸೊತ್ತು ಗುತ್ತುದ ತಿರುಳು ಕೊರ್ಲನ್ನು ತಿರಿನಾಯಗೆ ಐತ ಬಿಲೆರು ಗುತ್ತುದ ತಿರುಳು ಕೊರ್ಲನ್ನು ತಿರಿನಾಯಗೆ ಐತ ಬಿಲೆರು ಬಾನ ದೇವರಿಗೆ ಅಡ್ಡಬಹುದು ದೈವ ದೇವರನ ಅನುಗ್ರಹ ಪಡೆಯುವುದು ಬಾನ ದೇವರಿಗೆ ಅಡ್ಡಬಹುದು ದೈವ ದೇವರನ ಅನುಗ್ರಹ ಪಡೆಯುವುದು
ಮೋಕೆ ಹಿಂದಿನ ಸಂಬಂಧರೇನು ನಮನೆ ಒಟ್ಟು ಸೇಡು ಮುಡಿಯುವುದು. ಮೋಕೆ ಹಿಂದಿನ ಸಂಬಂಧರೇನು ನಮನೆ ಒಟ್ಟು ಸೇಡು ಮುಡಿಯುವುದು. ಗುತ್ತು ಗಂಜಿ ಸುತ್ತು ಬತ್ತದ ಬೇನೆ ಬೇಸರು ಮರಕುಗ. ಗುತ್ತು ಗಂಜಿ ಸುತ್ತು ಬತ್ತದ ಬೇನೆ ಬೇಸರು ಮರಕುಗ. ತುಳುವೇರು ಮಾತ ಸೇಡು ತುಳು ಸಂಸ್ಕೃತಿ ಒರೆಕುಗ. ತುಳುವೇರು ಮಾತ ಸೇಡು ತುಳು ಸಂಸ್ಕೃತಿ ಒರೆಕುಗ. ಏರು ಮೇಲೆ ತೆತ್ತ ಗಂಜಿ ಇದೆಟು. ಏರು ಮೇಲೆ ತೆತ್ತ ಗಂಜಿ ಇದೆಟು. ಬೆನ್ನಿ ಬೇಸಾಯ ತಿಳಿಕನಿಗೆ ತುಳುವೇರು ನಂಬರು. ಬೆನ್ನಿ ಬೇಸಾಯ ತಿಳಿಕನಿಗೆ ತುಳುವೇರು ನಂಬರು. ಚಿಕ್ಕ ಅಜತ್ ದಿಕ್ಕಿನ ಪದ ಬದುಕು. ಬದುಕು ಬಗ್ಗೆ ತೂಯೆ ಮೆಕ್ಕುನ ಗುತ್ತುದಿಲ್ಲ. ಬದುಕು ಮಡಿಕೆ ತೂಯೆ ಮೆಕ್ಕುನ ಗುತ್ತುದಿಲ್ಲ. ಕಾರ್ಮಿಕದ ದೈವಲು ನಿಲೆಯಾತಮ್ಮ. ಕಾರ್ಮಿಕದ ದೈವಲು ನಿಲೆಯಾತಮ್ಮ. ಪಿದಾಡಿಯ ಇಲ್ಲಿ ನಮ ಕೊಡೆ ತೂರಿದ ಗುತ್ತು. ಪಿದಾಡಿಯ ಇಲ್ಲಿ ನಮ ಕೊಡೆ ತೂರಿದ ಗುತ್ತು. ತಿರುಗಿಯ ಅಲ್ಪ ಗುತ್ತುದಿಲ್ಲದ ಸುತ್ತು. ತಿರುಗಿಯ ಅಲ್ಪ ಗುತ್ತುದಿಲ್ಲದ ಸುತ್ತು. ತೋಜುಂಟು ನಮக்கு ತಿರಾಕಿದ ಸೊತ್ತು. ತೋಜುಂಟು ನಮக்கு ತಿರಾಕಿದ ಸೊತ್ತು. ಗೋಧಿಗದ ಕಂಬರೆನ ಅಚ್ಚ ಆಗಿನ ಮದ್ದು. ಗೋಧಿಗದ ಕಂಬರೆನ ಅಚ್ಚ ಆಗಿನ ಮದ್ದು. ಮಿತ್ತವರಡು ತೋಜುಂಟು ಪರಿಗಿದ ಮಿತ್ತು. ಮಿತ್ತರಡು ತೋಜುಂಟು ಪರಿಗಿದ ಮಿತ್ತು. ತೂದರ ಬೆಲ್ಲ ಬರಡು ಕಿತ್ತು ಜತ್ತು. ತೂದರ ಬೆಲ್ಲ ಬರಡು ಕಿತ್ತು ಜತ್ತು. ಅಕೆರಿದ ಪದ ಜತ್ತು. ಜತ್ತು ಬಣ್ಣದ ಹೊಡೆತ್ತೋರು ಗೊತ್ತುದು. ಕಾಪೊಲೆ ಸತ್ಯದ ದೈವದ ಉಚ್ಚ. ಪಚ್ಚೆ ಪಚ್ಚಿರೆ ಜಾಗಿದ ಕಲಟು. ಪಚ್ಚೆ ಪಚ್ಚಿರೆ ಜಾಗಿದ ಕಲಟು. ಕೊಡೆತ್ತೂರು ಗುತ್ತದ ಪೊರ್ಲುದ ಮಣ್ಣಡು. ಕೊಡೆತ್ತೂರು ಗುತ್ತದ ಪೊರ್ಲುದ ಮಣ್ಣಡು. ಸುತ್ತು ಪಟ್ವಿರೆ ಇಲ್ಲಡು ಎನ್ನ ಕಣ್ಣು. ಸುತ್ತು ಪಟ್ವಿರೆ ಇಲ್ಲಡು ಎನ್ನ ಕಣ್ಣು. ನಾಡೊಂದು ಪೋನಗ ಪೊರ್ಲ ಪೊಲಿಕೆದ ತೆರ್ಲು. ನಾಡೊಂದು ಪೋನಗ ಪೊರ್ಲ ಪೊಲಿಕೆದ ತೆರ್ಲು. ದೈವ ದೇವರನ್ನ ಬೂಡುದ ಚಾಲು. ದೈವ ದೇವರನ್ನ ಬೂಡುದ ಚಾಲು. ನಂಬಿಕೆ ಪುಳೆಪಿನ ಪಾಟಿಮಾರ್ ಮಜಲು. ನಂಬಿಕೆ ಪುಳೆಪಿನ ಪಾಟಿಮಾರ್ ಮಜಲು. ಬಾಕಿ ಮಾರುದ ಮಜಲು ಮೂಜಿ ಬುಜ ಕಂಡೋ. ಬಾಕಿ ಮಾರುದ ಮಜಲು ಮೂಜಿ ಬುಜ ಕಂಡೋ. ಧಾಂಗಿ ಕೊಟ್ಟು ಮೂರು ಕೊಡೆತ್ತೂರು ಗುತ್ತು. ಪರಪೋಕು ಪರತಿರಿನ್ನು ಒರಿತೊನ್ನ ಮೇಲ್ಮೆ. ಪರಪೋಕು ಪರತಿರಿನ್ನು ಒರಿತೊನ್ನ ಮೇಲ್ಮೆ. ಗುತ್ತು ಬಾರಿಗೆ ಗೆಲ್ಮೆದುದವು ದೈವಲಿನ ಮಹಿಮೆ. ತುಳುನಾಡ ಕೊಡಿಯಾಗಿಟ್ಟು ಏದೋ ಭೇದವುದಂತೆ. ತುಳುನಾಡ ಕೊಡಿಯಾಗಿಟ್ಟು ಏದೋ ಭೇದವುದಂತೆ. ಕಲೆ ಕಾರ್ಮಿಕದ ಹುಲೆ ಕೊಟ್ಟಿ ಮಣ್ಣೇ ಪೆರ್ಮೆ. ಪರಿಪುದಪ್ಪೆ ನಂದಿನ ಪರಿಪುದಪ್ಪೆ ನಂದಿನ ಅಡಿ ತಲಪ್ಪನ ಬಿಟ್ಟು ತೊದಗುವನು ನಿಚ್ಚೋ ಕಟಿಲಪ್ಪೆ ಕಾಪು. ತೊದಗುವನು ನಿಚ್ಚೋ ಕಟಿಲಪ್ಪೆ ಕಾಪು. ಕಟೀಲಪ್ಪೆ ಕಾಪು ಪಂಡೊಂದು ಕೈ ಒಗಿದು ನಡಪುನ. ಕಟೀಲಪ್ಪೆ ಕಾಪು ಪಂಡೊಂದು ಕೈ ಒಗಿದು ನಡಪುನ. ಕ್ಷೇತ್ರ ಸೇವೆದ ಬಿಟ್ಟು ಒಂದು ಕೊಡೆತ್ತೂರು ಮೆರೆಪುವೆ. ಕ್ಷೇತ್ರ ಸೇವೆದ ಬಿಟ್ಟು ಒಂದು ಕೊಡೆತ್ತೂರು ಮೆರೆಪುವೆ. ಕಂಡ ತೋಟಲೆ ಕುಡೆಟು ಅರಂತಡೆದ ಒರುಡು. ಮಣ್ಣು ಮರಟ್ಟೇ ಅರಳಿಗೊತ್ತಿನ ನೂದು ಕಾಲದ ಸುತ್ತಲು. ಕಂಡ ತೋಟಲೆ ಕುಡೆಟು ಅರಂತಡೆದ ಒರುಡು. ಮಣ್ಣು ಮರಟ್ಟೇ ಅರಳಿಗೊತ್ತಿನ ನೂದು ಕಾಲದ ಸುತ್ತಲು. ಆನೆ ಬಾಕಿಲು ದಾಂತದು ಕೊಗ್ಗಿನ ಅಡಲ ಉಲೈ. ಮೈನೆಗೆ ಸತ್ಯನ ಒಲ್ಕು ಉಡಲು ಉಲೈ. ಆನೆ ಬಾಕಿಲು ದಾಂತದು ಕೊಗ್ಗಿನ ಅಡಲ ಉಲೈ. ಮೈನೆಗೆ ಇಂದಿನ ಸತ್ಯನ ಒಲ್ಕು ಉಡಲು ಉಲೈ. ಕಾಲದ ಪರಿಕುಳು ಊರುದ ಕರಿಕುಳು ಪಂಕುಳು ಐನ ಕನಕಣ. ಕಾಲದ ಪರಿಕುಳು ಊರುದ ಕರಿಕುಳು ಪಂಕುಳು ಐನ ಕನಕಣ. ನಾಲು ಅಂಕಣ ಇಲ್ಲ ಚಾವಡಿ ನ್ಯಾಯ ತೀರ್ಪುದ ಅಂಗಡಿ. ನಾಲು ಅಂಕಣ ಇಲ್ಲ ಚಾವಡಿ ನ್ಯಾಯ ತೀರ್ಪುದ ಅಂಗಡಿ. ತೀರ್ಪುದ ಅಂಗಡಿ. ಇಂಕ್ ತಿಗಿನ ಅಚ್ಚರು ಅಂಗಣ ಅಂಗನಡಟ್ಟು ಸೇರಂದ ಕೊಡೆತೂರು ಗುತ್ತುದ ಜಾಲಡು.
ತುಳುವೆರೆ ಕಲತ ಬರವುದ ಬಿರುಸೇರು ತುಳಿತೆರು ಬೊಲ್ಲೆ ಅಚ್ಚರಡು ಅಂಗನಡೊಟ್ಟು ಸೇರೊಂದ ಕೊಡೆತೂರು ಗುತ್ತುದ ಜಾಲಡು ತುಳುವೆರೆ ಕಲತ ಬರವುದ ಬಿರುಸೇರು ತುಳಿತೆರು ಬೊಲ್ಲೆ ಅಚ್ಚರಡು ಏತೋ ದಿನದ ಕನವಂಗಿತ್ತಿಂಡು ಗುತ್ತುದ ಪೊಲಬು ತೆರಿಯೊನೆರೆ ಕಿರಿಯರು ಜೋಗ್ಲೆಗು ಕೂಡು ಕುಟುಂಬದ ಪೆರ್ಮೆದ ತಿರ್ಲನು ತೆರಿಪೈರೆ ಏತೋ ದಿನದ ಕನವಂಗಿತ್ತಿಂಡು ಗುತ್ತುದ ಪೊಲಬು ತೆರಿಯೊನೆರೆ ಕಿರಿಯರು ಜೋಗ್ಲೆಗು ಕೂಡು ಕುಟುಂಬದ ಪೆರ್ಮೆದ ತಿರ್ಲನು ತೆರಿಪೈರೆ ಕೊಲ್ಲಾದೆಕುಲು ಉಲ್ಲಯ ಉಲೈಡು ತೂಯರ ಕಣ್ಣವು ಯಾವಂದು ಕೊಲ್ಲಾದೆಕುಲು ಉಲ್ಲಯ ಉಲೈಡು ತೂಯರ ಕಣ್ಣವು ಯಾವಂದು ಸುತ್ತು ಮೊದಲದ ಇಲ್ಲದ ಐಸಿರು ತೂದವು ನಮಕು ಗುಡಿಯಂದು ಸುತ್ತು ಮೊದಲದ ಇಲ್ಲದ ಐಸಿರು ತೂದವು ನಮಕು ಗುಡಿಯಂದು ಗುತ್ತುದ ಇಲ್ಲಗ ಗತ್ತುಡೆ ಪೊಕ್ಕುದು ಒರುವರ ಪೊಲಬುನು ತೆರಿದಾಡು ಗುತ್ತುದ ಇಲ್ಲಗ ಗತ್ತುಡೆ ಪೊಕ್ಕುದು ಒರುವರ ಪೊಲಬುನು ತೆರಿದಾಡು ದೈವಲ ನಾಮನೆ ಮಂಚವು ತೂಯನೆ ಭಕ್ತಿಡು ಕೈನು ಮುಗಿದಾಡು ದೈವಲ ನಾಮನೆ ಮಂಚವು ತೂಯನೆ ಭಕ್ತಿಡು ಕೈನು ಮುಗಿದಾಡು ಅಂಗನಡೊಟ್ಟು ಸೇರನ್ನ ಕೊಡೆತೂರು ಗುತ್ತುದ ಜಾಲುಡು ತುಳುವೆರೆ ಕಲತ ಬರವುದ ಬಿರುಸೆರು ತುಳಿತೆರು ಬೊಲ್ಲೆ ಅಚ್ಚರುಡು ತುಳಿತೆರು ಬೊಲ್ಲೆ ಅಚ್ಚರುಡು ಕೈ ಮುಗಿದ ಮುಗಿದಾನೆನ್ನಡೆ ತುಳುನಾಡದ ಪೆರ್ಗ ಮುಗಿದಾಡನೆನ್ನಡೆ ತುಳುನಾಡದ ಪೆರ್ಗ ಕೊಡೆತೂರು ಗುತ್ತಿಯೇ ತುಳುವೆರೆ ಸ್ವರ್ಗ ಮುಗಿದಾಂಡು ಎನ್ನಡೆ ತುಳುನಾಡದ ಪೆರ್ಗ ಕೊಡೆತೂರು ಗುತ್ತಿಯೇ ತುಳುವೆರೆ ಸ್ವರ್ಗ ಮೂಲ್ಕಿದ ಸೇಮೆಡೆ ಮೆರೆಯಿನ ಇಲ್ಲು ಈ ಇಲ್ಲನು ತೂವಂದಿ ತುಳುವೆರೆ ಚಲ್ಲು ಮೂಲ್ಕಿದ ಸೀಮೆಡು ಮೆರೆಯಿನ ಇಲ್ಲು ಈ ಇಲ್ಲನು ತೂವಂದಿ ತುಳುವೆರೆ ಚಲ್ಲು ಕುರ್ಲುದ ದೇಕಿಡು ತೋಜುನ ಎರಮನೆ ದೈವಲೆ ನಿಲೆತ ಸತ್ಯದ ಮನೆ ಕುರ್ಲುದ ದೇಕಿಡು ತೋಜುನ ಎರಮನೆ ದೈವಲೆ ನಿಲೆತ ಸತ್ಯದ ಮನೆ ಗುತ್ತುದ ಗತ್ತುಗ ಪಸಂದ್ರದ ಮಟ್ಟೆಲು ಗುತ್ತಿ ನಾನೆನ ಕೈಟು ಗುತ್ತುದ ಕಾಪೆಲು ಗುತ್ತುದ ಗತ್ತುಗ ಪಸಂದ್ರದ ಮಟ್ಟೆಲು ಗುತ್ತಿ ನಾನೆನ ಕೈಟು ಗುತ್ತುದ ಕಾಪೆಲು ಅಜೆತ್ತು ಬಗ್ಗೆ ಕಡೆತ ವಾಕ್ಯ ಕಾಪೆಲೆ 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 ಕಾತಿ ಕೊಟ್ಟು ಊರ್ದು ಬಂದಂಗೆ ಒಡೆ ಊರ ಮನೆಗೆ ಸೇರ್ಬೇಕು ಎಂಟು ಒದಗಬೇಕು ಕಾಪೆಲೆ ಕಾಪೆಲೆ ಕಾತಿ ಕೊಟ್ಟು ಊರ್ದು ಬಂದಂಗೆ ಒಡೆ ಊರ ಮನೆಗೆ ಸೇರ್ಬೇಕು ಎಂಟು ಒದಗಣಿಗೆ பொன்ன ஜாவடிதா பொலப்பு தெரிய கொட தூர குத்துடு பொன்ன ஜாவடிதா பொலப்பு தெரிய கொட தூர குத்துಡು ಬಡ ಕಾಯಿ ಬಾಕಿರಡು ಒಬ್ಬುದು ತುಯ್ಯೆ ಸತ್ಯ ದೇವತೆನು ಮಂಚವುಡು ಬಡ ಕಾಯಿ ಬಾಕಿರಡು ಒಬ್ಬುದು ತುಯ್ಯೆ ಸತ್ಯ ದೇವತೆ ಮಂಚವುಡು ಪರತ ನಿಗಿಪಂದೆ ಹೊಸತು ವರೆಗಡೆ ಗುತ್ತು ರೈಸುಳು ಗತ್ತಡು ಪರತ ನಿಗಿಪಂದೆ ಹೊಸತ್ತು ಒರೆಂಕಡು ಗುತ್ತು ರೈಸುಳು ಗತ್ತಡೆ ಮೂಲ ಚಾವಡಿದ ಮುಲೈತುಯೆ ಕರಿ ಗುತ್ತಿನಾರೆ ಪಟನು ಪ್ರೇಮುಡು ಮೂಲ ಚಾವಡಿದ ಮುಲೈತುಯೆ ಕರಿ ಗುತ್ತಿನಾರೆ ಪಟನು ಪ್ರೇಮುಡು ಗುತ್ತಿನಾರೆಗೆ ಗತ್ತು ತೋಜಿ ನಿತಿನನ್ನೆ ಕುಲ್ಲಿನ ದೇಕಿಡೆ ಗುತ್ತಿನಾರೆಗೆ ಗತ್ತು ತೋಜಿ ನಿತಿನನ್ನೆ ಕುಂದಿನ ದೇಕಿಡೆ ಪರಪೋಕು ಸತ್ಯ ನಂಬೊಳಿಗೆ ಅರೆ ನೈಸಿರ ಮೋನೆಡು ಪರಪೋಕು ಸತ್ಯ ನಂಬೊಳಿಗೆ ಅರೆ ನೈಸಿರ ಮೋನೆಡು ಹಾಕೇರಿದ ಪದ ಮೋನೆಡು ಮೋನೆ ಮೋನೆಡು ಮೋನೆ ಮೋನೆಡು ಮೆಂಕು ಕಣ್ಣೂರು ಲೆತ್ತು ಪಂಪುಡು ಪರತ್ತು ಕಾಲದ ಪಂಚೆ ಮೋನೆ ಮೋನೆಡು ಮೆಂಕು ಕಣ್ಣೂರು ಲೆತ್ತು ಪಂಪುಡು ಪರತ್ತು ಕಾಲದ ಪಜ್ಜೆ ಗಡಿಗೆ ಪತ್ತಿನ ದೈವದ ಸೈಯಡು ಗುತ್ತು ತಿಂಗಳದ ಚಾವಡಿ ಮೊಗಂಟೆಡು ನಂಬಿ ದೈವದ ನೇಮ ನೆರವಿಲ್ಲ
ಧರ್ಮ ತಾಂಗುನ ಬದುಕದ ಊರುದ ಕರೆ ಬಾರಿ ಲೊಕ್ಕೆಡು ಬೆಂಡಿ ಸಾಗುವಳಿ ಅಡದಿನ ಬಾಕಿ ಮಾರಡು ತೇಯಿಲ ಉಳೆಯಿನ ಗೇನ ತುಳರು ತುಲಿಪಡು ತುಳಿಪೊಡು ತುಳುನಾಡ ಗೇನದ ತಿರುನು ಐಕಾದು ತೂವೊಡು ಸುತ್ತಮುತ್ತದ ಕೊರ್ಲು ತುಳಿಪೊಡು ತುಳುನಾಡ ಗೇನದ ತಿರುನು ಐಕಾದು ತೂವೊಡು ಸುತ್ತಮುತ್ತದ ಕೊರ್ಲು ಗುತ್ತು ಪಂಪಿ ಗತ್ತು ಕೊರ್ಲ ಇಲ್ಲಡು ತೋಜುಡು ಗುತ್ತು ಪಂಪಿನ ಗತ್ತು ಕೊರ್ಲ ಇಲ್ಲಡು ತೋಜುಡು ಪರತಿರಿ ಪರಪೋಪು ಕಥೆನೇ ಅವು ಪನ್ಪುಡು ಪರತಿರಿ ಪರಪೋಪುದ ಕಥೆನೇ ಅವು ಪನ್ಪುಡು ಬೋಧಿಗೆದ ಕಂಬುಡು ತುಳುನಾಡ್ದ ಗಟ್ಟಿ ಪಂಚಾಂಗ ತೋಜುಂಡು ಬೋಧಿಗದ ಕಂಬುಡು ತುಳುನಾಡ್ದ ಗಟ್ಟಿ ಪಂಚಾಂಗ ತೋಜುಂಡು ನೂದು ಮಂದೆಲು ಕೂದು ಬದುಕಿದಿನ ಸತ್ಯನೂ ಪನ್ಪುಡು ನೂದು ಮಂದೆಲು ಕೂದು ಬದುಕಿದಿನ ಸತ್ಯನೂ ಪನ್ಪುಡು ಉಪ್ಪರಿಗೆದ ಇಲ್ಲಡು ನೆಗಪುಡು ಕೊಪ್ಪರಿಗೆದ ಗೇನ ಉಪ್ಪರಿಗೆದ ಇಲ್ಲಡು ನೆಗಪುಡು ಕೊಪ್ಪರಿಗೆದ ಗೇನ ತೂದು ಎರಿದು ಪಸರುಡು ಪನ್ಪುಡು ಉಡಲ ಎನ್ನ ತೂದು ಎರಿದು ಪಸರುಡು ಪನ್ಪುಡು ಉಡಲು ಎನ್ನ ತುಳುನಾಡ್ದ ಕೊರ್ಲು ಕೊಲಿಕೆನು ತೂವೋಡು ತುಳುನಾಡ್ದ ಕೊರ್ಲು ಕೊಲಿಕೆನು ತೂವೋಡು ಹೊಸ ವಿಚಾರ ತಿಂದೊಂದು ಇಂಚಿನ ಚಾಗುದು ನಮ್ಮ ಬರುಡು ಹೊಸ ವಿಚಾರ ತಿಂದೊಂದು ಇಂಚಿನ ಜಾಗಿಗೆ ನಮ್ಮ ಬರುಡು ಕಲಿತ ಬದುಕೆರು ಬರವು ಖುಷಿ ಕೊಂಡು ಕಲಿತ ಬದುಕಿನ ಬರವು ಖುಷಿಕೊಂಡು ಖುಷಿಟ್ಟು ಮೆಂಕುನ ಆ ಮೋನೆನು ಬಾರಿ ಕೊಡು ಖುಷಿಟ್ಟು ಮೆಂಕುಲು ಆ ಮೋನೆ ಮೋನೆಡು ತೋಜುಂಡು ಗುತ್ತುದ ಇಲ್ಲದ ಕೊಲ್ಲ ಐಸು ಮೋನೆಡು ತೋಜುಂಡು ಗುತ್ತುದ ಇಲ್ಲದ ಕೊಲ್ಲ ಐಸು ಬತ್ತದ ಆನಗ ಕಣ್ಣುಗು ಸಂಪು ಕೊರುನತ್ತೆ ಬತ್ತದ ಆನಗ ಕಣ್ಣುಗು ಸಂಪು ಕೊರುನತ್ತೆ ಇನಿತ ಈ ದಿನೈ ತುಳುವೆರೆ ಗತ್ತುದ ತುಳುವಪ್ಪೆ ಮೂಗಿದ ಕೊಡೆತೂರು ಗುತ್ತುಗು ಬತ್ತೆಯಾನೆ ತುಳುವೆರೆ ಗತ್ತುದ ತುಳುವಪ್ಪೆ ಮೂಗಿದ ಕೊಡೆತೂರು ಗುತ್ತುಗು ಬತ್ತೆಯಾನೆ ಗುತ್ತುದ ಮೈಮೆನು ಇವಳು ಪಂದು ಎನ್ನ ಮನಸ್ಸು ಏನೊಂದುಂಡು ತಿಳಿದಿಯಾನೆ ಗುತ್ತುದ ಮೈಮೆನು ಇವಳು ಪಂದು ಎನ್ನ ಮನಸ್ಸು ಏನೊಂದುಂಡು ತಿಳಿದೆಯಾನೆ ಗುತ್ತುಡುಂಡು ಕೆಲವು ವಿರಾಟದ ಸುತ್ತಲು ಗುತ್ತುಡುಂಡು ಕೆಲವು ವಿರಾಟದ ಸುತ್ತಲು ಗಲಸೊಂದು ಇತ್ತುಂಡವು ಏತುಕೊಂಡು ಕಾಲ ಕಲ್ಜಿಗ ಪಂಪಿ ನರಮಾನ್ಯಗಳು ಕಾಲ ಕಲ್ಜಿಗ ಪಂಪಿ ನರಮಾನ್ಯಗಳು ತೆರಿದು ಬದುಕೊಡು ಪಂಪಿ ರೀತಿ ನೀತಿ ತೆರಿದು ಬದುಕೊಡು ಪಂಪಿ ರೀತಿ ನೀತಿ ಕಾಂತೇರಿ ಜುಮಾರಿ ಕೊಡಮಂದಾಯ ದೈವಲಿನ ಇಲ್ಲುವುದು ಸತ್ಯದ ನಿಲಯ ಕಾಂತೇರಿ ಜುಮಾರಿ ಕೊಡಮಂದಾಯ ದೈವಲಿನ ಇಲ್ಲುವುದು ಸತ್ಯದ ನಿಲಯ ಊರ್ದ ಮೈಮೆದ ಪೊರ್ಲು ಈ ಗುತ್ತು ಇಲ್ಲಡಿಯ ಊರ್ದ ಮೈಮೆದ ಪೊರ್ಲು ಈ ಗುತ್ತು ಇಲ್ಲಡಿಯ ತೆರಿಯೊನೆರೆ ಗೋಡು ಇತ್ತೆ ಎಟ್ಟೆ ಮನಸ್ಸಿಲ್ಲ ತೆರಿಯೊನೆರೆ ಗೋಡು ಇತ್ತೆ ಎಟ್ಟೆ ಮನಸ್ಸಿಲ್ಲ ಸೊಲ್ಮೆರು